ನಮಸ್ಕಾರ. ಯಾನ್ ನಿಖಿಲ ಮೋಕೆದ ತುಳುವಬಳ್ಳಿ ದಯಾನಂದ ಕತ್ತಲ್ ಸರ್. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರುಕಾರೆ. ಬೋಂಟೆ ತುಳುವನಾಡು ಬೋಂಟೆಗೆ ಬಾರಿ ವಿಶೇಷವಾಗಿ ನಂಚಿತ್ತನ ಪ್ರಾಶಸ್ತ್ಯ ಉಂಟು. ತುಳುನಾಡದ ಜಾರಂದಾಯ ದೈವದ ನುಡಿಕಟ್ಟಡು ಬರ್ಕೊಂಡು ಪೊಣ್ಣ ಪೊಂಜೋಗು ಕೋಲುದ ಬೋಂಟೆ ನಂಡ ಆನ ಅಣಂಜೋಗು ಕೆಡ್ಡಸದ ಬೋಂಟೆ. ಕೆಡ್ಡಸದ ದಿನ ತಾನಿ ಪುಂಡಚನ್ನ ಪತ್ತರೆ ಬೋಪುನ ಒಂಜಿ ಬೋಂಟೆನೆ ಬಾರಿ ಹೆಸರ. ಆನಿದ ದಿನ ಪುಂಡದಾಗ ಕಣ್ಣು ತೋಜ್ಜಿ ಐಗೆ ಜ್ವರ ಬರ್ಕೊಂಡು ಆ ಪುರ್ತುಡು ಬೋಂಟೆಗೆ ತಿಕ್ಕೊಂಡು ಆನಿದ ದಿನ ಕುಡುವರಿ ತಿನ್ಪುನಂಚಿತ್ತನ ಕ್ರಮ ಬಾರಿ ಪೊರ್ಲ ಕಂಠದ ಸಂಪ್ರದಾಯ. ಪೊಣ್ಣು ಪೊಂಜನಕುಲು ಕೋಲುದ ಬೋಂಟೆ ಪಂಡ ಮರುವೈದ ಬೋಂಟೆಗೆ ಬೋಪೇರು. ಆ ಮರುವೈದ ಬೋಂಟೆನು ಪೊಣ್ಣು ಪೊಂಜನಕಲು ಬೆಂಡ್ಪೇರು. ಅಂತೂ ಕಾಡು ಮುರ್ಗೊಲ್ನ ಅಂತರಾಟ ಹೆಚ್ಚಾನಾಗ ಬೋಂಟೆದ ಮುಖೇನ ದುಂಬುದ ಅರಸುಲ್ನಕುಲು ಒಂಜಿ ಪ್ರಾಣಿಲೆಡ್ದು ಊರ್ದಕ್ಲಿನ ಕಾಪು ನಂಚಿತ್ತನ ವ್ಯವಸ್ಥೆ ಇತ್ತಂಡ್ರೆ ದುಂಬುದ ಕಾರುಡು ಮಲೆ ಮಸ್ತ್ ಬುಲೆಂಡ ಮಲೆನ ಕಡ್ಪೊಡು ಕಡ್ತದು ಪೊತ್ತದ ಆಯ್ವಕ ಕೂಡ ಆಯ್ತ ರಡ್ಡು ಪಟ್ಟು ಮಲೆ ಬುಲೆ ಉಂಡು ಪಂಪುನ ನಂಬೊಳಿಗೆ ಅಂಚೆನೆ ಜಗತ್ತದ ನಿಯಂತ್ರಣ ಐತೊಟ್ಟಿಗೆ ಒಂಜಿ ಆದಿಲ ಬೋಡು ಒಂಜಿ ಅಂತ್ಯಲ ಬೋಡು ಎಂಚ ಪುಟ್ಟು ಉಂಡ ಅಂಚಿನ ಸಾವುದ ಹೊರಟು ನಮ ಬೋಂಟೆನ ತುಯ್ಯನ್ನ ಕುಡ ಚಿಗುರು ನಂಚಿತ್ತಿನ ಪುಟ್ಟುನು ನಮ ಪ್ರಕೃತಿದ ಪರಿವರ್ತನದ ಬಗ್ಗೆ ತಿಳಿಯೋದ್ರ ಸಾಧ್ಯತೆ ಆಗುದು. ಸಂತು ಮುದ್ರಾಡಿ ಬಾರಿ ಪೊರ್ಲ ಕಂಠದ ಒಂಜಿ ಸಾಹಿತ್ಯ ಬರೆಪೇರು ಇನ್ನು ಬಾರಿ ಆತ್ಮೀಯರು ಅಂಚಿನ ಸರಳ ಸಜ್ಜನ ವ್ಯಕ್ತಿ ಅರ್ನ ಯಜಮಾಂದಿಯನ್ನ ಇತ್ತೆಯನ ವಾಸ ಇಪ್ಪುನಂಚಿತ್ತನ ಶಕ್ತಿನಗರ ಪ್ರದೇಶದಾರೆ ಅಂಚಿತ್ತಿನ ಸಂತು ಮುದ್ರಾಡಿ ಇನ್ನು ತುಳು ಭಾಷೆದ ಆ ಪೊರ್ಲು ತಿರ್ಲಿನ ಜನಕಲಿಗೆ ಎತ್ತಾವುಡು ಅಚ್ಚ ತುಳು ಶಬ್ದಗಳೇನು ಪೂರ ಗಲಸದು ತನ್ಮುಖೇನ ನನ್ನ ಶತಶತಮಾನ ಕಾಲುಳ್ಳ ಈ ತುಳು ಭಾಷೆದ ಬಗ್ಗೆ ಅತ್ತಂಡ ತುಳು ಶಬ್ದಗಳ ಬಗ್ಗೆ ಒಂಜಿ ಪೊಲಗು ಹೊಸ ಪೀಳಿಗೆಗೆ ತಿಕ್ಕೋಡು ಬಣ್ಣದೆ ಆ ಪೊರ್ಲ ಕಂಠದ ಈ ಕಾದಂಬರಿ ಬರೀತೀರಿ. ಈ ಕಾದಂಬರಿಗೆ ಯಾನ್ ತುಳು ಸಾಹಿತ್ಯ ಅಕಾಡೆಮಿ ಗುರುಕಾರ್ಯ ಅದು ಯಾನ್ ಎಡ್ಡೆಪ್ಪನ ಬೈಕೊಂಡ್ವೆ ಇರ್ ನಲ್ಲಾತಿಂಚಿತ್ತಿನ ಸಾಹಿತ್ಯಗಳನ್ನ ಬರೆಯುವುದು ಅವಳ ಶುದ್ಧ ತುಳುಟು ಬರೆಯುವುದು ನಲ್ಲಾತೀರು ತುಳು ಲಿಪಿ ಕಲ್ತದ ಬರೆಯುವುದು ತುಳು ಭಾಷೆ ಬಂದು ಹೊಸ ದೇಕಿ ಕೊರಡು ಇರೆಗೆ ಮಲ್ಲ ನಮಸ್ಕಾರ. ನಲ್ಲಾತ್ ಇರ್ನ ಈ ಬರವುದ ಪಿರವುಡು ತುಳುನಾಡದ ದೈವ ದೇವನ ಅನುಗ್ರಹ ಪಡೆ ಸೊಲ್ಲೆ.